ಡ್ಯಾನ್ಸ್ ಮಕ್ಕಳಿಗೆ ಎಂಕಾಬುಜಿ ಬೊಕ್ಕ ಐತೆ ಅವ್ರು ಗೊತ್ತಾದ ಅಮ್ಮ ಅಂತಾರೆ ನೋಡಿ. ಇದು ದಾದ ಅನ್ಬಿಡಿ ಕುಲೊಣ್ಣಿ ಕುಲೊಣ್ಣಿ ಹೆಂಗ್ ಗೊತ್ತಿದೆ ಡ್ಯಾನ್ಸ್ ಅಂಪಾರ ಕೋಲಾಟನಾ ಆ, ಗೋಲಾಟ. ಏತ್ ಸಮಯದ ಪ್ರಾಕ್ಟೀಸ್ ನಾಲ್ವರು. ಕೈಕೊಟ್ಟಿ ಕಳಿ ವನ್ಪುರಂಜಿ ನೃತ್ಯ ಮಲ್ತೊಂದುಲ್ಲ ಕೈಕೊಟ್ಟಿ ಕಳಿ ಪ್ರಸ್ತುತವು ಮೂಲಿಜಿ ಕೇರಳದ ನಮ್ಮ ಕುಣಿತ ಭಜನೆದಾತೆ ಐಕ್ ಪ್ರಾಮುಖ್ಯತೆ ಉಂಟು. ಕೊರಿಂಜಾದ ಬ್ರಹ್ಮಕಲಸದಲ್ಲಿ ಕಲಾವಿದರ ದಂಡು ವಿಶೇಷವಾಗಿ ಇವತ್ತಿನ ಕಾರ್ಯಕ್ರಮಕ್ಕೆ ಸಿದ್ಧತೆಯನ್ನು ಮಾಡಿಕೊಳ್ತಾ ಇರುವಂಥದ್ದು. ಮೇಕಪ್ ಆರ್ಟಿಸ್ಟ್ಗಳು ಮೇಕಪ್ ಮಾಡ್ತಾ ಇದ್ದಾರೆ. ಆ ಮೇಕಪ್ಗಳನ್ನು ಮೇಕಪ್ಪನ್ನು ನೋಡಲಿಕ್ಕೆ ನೀವೆಲ್ಲ ಮೇಕಪ್ ಮಾಡ್ಕೊಳ್ಳಿಕ್ಕೆ ಕೂತದ? ಹೌದು, ಆಗ ಎಂತ ಉಂಟು ಇವತ್ತು? ಯಕ್ಷಗಾನ ಪಾರ್ಟ್ ಮಾಡ್ತಿದ್ದೇವೆ ನಾವು. ಪಾರ್ಟ್ ಯಾವುದು? ಅಂದ್ರೆ ಡ್ಯಾನ್ಸ್, ಯಕ್ಷಗಾನದ ಸಾಂಗಿಗೆ ನಾವು ಸ್ಟೆಪ್ ಯಕ್ಷಗಾನದ ಇದು ಹಾಕಿ ನಾವು ಡ್ಯಾನ್ಸ್ ಮಾಡುದು. ನೀವು? ಅದೇ ಸೇಮ್. ಸೇಮ್. ಅವನು ಶಿವ, ಶಿವನ ಪಾರ್ಟ್, ಇವಳು ಪಾರ್ವತಿ. ಎಂತ, ಅವ್ರು ಯಾರು? ಇವಳು ಪಾರ್ವತಿನ ಪಾರ್ಟ್. ಪಾರ್ವತಿಯ ನೀವು? ಎಲ್ಲ ರೆಡಿ ಆಯ್ತಾ ಡ್ಯಾನ್ಸಿಗೆ? ರೆಡಿ ನೀವು? ಅವಳು ಈಗ ಯಕ್ಷಗಾನದ. ಯಕ್ಷಗಾನ ಎಲ್ಲಿ ಅವ್ರು ನೀವು? ನಾವು ಇಲ್ಲಿ ಇದೇ ಊರಿನವರು, ಬನಾರಿ. ನೋಡಿ ನೋಡಿ, ಇವ್ರು ಎಂತ ಮಾಡ್ತಾರೆ ನೋಡುವ. ಸರ್ ನಮಸ್ತೆ. ನಮಸ್ಕಾರ. ನಮಸ್ತೆ ನಮಸ್ತೆ. ನಮಸ್ತೆ. ಇವ ಕೃಷ್ಣವಾ? ಬಾಲ ಕೃಷ್ಣನ ಕೂಕುಳು, ಚಿಕ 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 ಚಿಕ. ಬುಡಾಯೆ ಬುಡಾಯೆ ಬುಡಾಯೆ. ಇಲ್ಲಿ ಇಲ್ಲಿ ಶಿವನನ್ನ ತೋರಿಸಿ. ನಮಸ್ಕಾರ. ನಮಸ್ತೆ. ಎಷ್ಟು ಜನಕ್ಕೆ ಮೇಕಪ್ ಮಾಡಿದ್ರಿ ಇಲ್ಲಿ ತನಕ? ಈಗ ಇವಾಗ ಬಂದದಷ್ಟೇ ನಾನು. ಹಾ? ಇವಾಗ ಬಂದದಷ್ಟೇ. ಇವಾಗ ಬಂದದಷ್ಟೇ? ಇವರಿಗೆ ಮಾತ್ರ ಮಾಡೋದು ನಾನು. ಇವರಿಗೆ ಮಾಡ್ತಿರೋದಾ? ಅಣ್ಣ, ಹೇಗಾಗ್ತುಂಟು? ಚಂದ ಆಗ್ತಾ ಉಂಟು. ಚಂದ ಆಗ್ತುಂಟು. ಎಂತ ನೀನು ಶಿವವಾ? ಹಾ. ಒಮ್ಮೆ ತಿರುಗ ಆ ಕಡೆ ಕ್ಯಾಮರಾ ನೋಡು. ಹಾ, ಶಿವ ನೋಡಿ, ಶಿವ. ಆಯ್ ಸವಾ. ಈಗ ಎಂತ ಹೆಸರು ನಿಂದು? ಉತ್ತೇಜ್. ಯಾವ ಕ್ಲಾಸು? 6. ಹಾ? 6. 4? 6. 6? ಅಷ್ಟು ದೊಡ್ಡವನು ನೀನು? ಹಾ. ಗೊತ್ತೇ ಆಗುದಿಲ್ಲ. ನಮಸ್ಕಾರ. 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 ಓಯ್. ಜಾತ್ರೆ ಬನ್ನಿ. ನಾವು ರಜನಿಕಾಂತ್ ಅಂತ ಹೇಳಿ. ರಜನಿಕಾಂತ್. ಆಮೇಲೆ? ಬೆಂಕಿನಾಥೇಶ್ವರ ಮೇಳದಲ್ಲಿ ಇದೆ. ಹಾ. ಮತ್ತೆ ಪ್ರೈವೇಟ್ ಕಂಪನಿಯಲ್ಲಿ ಕೂಡ ವರ್ಕ್ ಮಾಡ್ತಿದ್ದೇನೆ. ಈ ಇವರು ನಮ್ಮದು ರಿಲೇಷನ್, ಅಕ್ಕನವರು. ಹಾ. ಹಾಗೆ ಕರೆದಿದ್ದಾರೆ, ಹಾ. ಒಂದು ಮೇಕಪ್ ಮಾಡಿ ಹೋಗುವ ಅಂತೇಳಿ. ಹಾ. ಹಾಗೆ ಹಾಗೆ ಮೇಕಪ್ ಒಂದು. ಹೌದೌದು. ಓಕೆ, ರಜನಿಕಾಂತ್ ಅಂತ, ಸುಂಕದಕಟ್ಟೆಯ SNS ಕಾಲೇಜಿನ ಹಳೆ ವಿದ್ಯಾರ್ಥಿ. ನಾವೆಲ್ಲ ಜೊತೆಯಾಗಿ ಒಂದು ಕ್ಯಾಂಪ್ ಎಲ್ಲ ಮಾಡಿದ್ವಿ. ನೋಡುವ, ಮತ್ತೊಬ್ಬರಿದ್ದಾರೆ, ಅವರನ್ನು ಮಾತನಾಡಿಸುವ. ಎಸ್ ಸರ್, ಎಂಚ ಒಂದುಂಡು? ಸೂಪರ್ ಸೂಪರ್. ಸೂಪರ್. ಇದು ಓ ಪಾರ್ಟ್? ನಾಗನ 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 ನೃತ್ಯ. ಹೊರತು ಕಬಲೆ ಬೆಲೆ ಪರ್ಚೇಸು ಐಟಲೆ ಐಟಲೆ ಅವೋ ಎಂಚಿನ ಪುದಾರೆ? ಯಶ್ವಿ. ಯಶ್ವಿ. ದಾದ ಏನು ಮಲ್ತೊಂದು ಇಪ್ಪು ನಾಗೇನಾ? ನಾನು ದೂರಂತೆ. ಓಕೆ, ಎಂಚ ಆಪುಂಡು? ಸುಗೌಂಡು. ದಾಯ್ತ ಮತ್ತೆ ಮನ್ಪರು ನಿಮ್ಗೆ ಎರಡು ಸೀನ್ ಮನ್ಪ್ಲೆ ಅದೇಗೆ ಇಂಚ ಪುಡು ಮನ್ಪ್ಲೆ ಕಣ್ಣು ಬರ ಮಲೆಯಲ್ಲಿ ಅದು ಮಲ್ಪರುಂಡ ದಾದ ಎಂಚ ಮಲ್ಪರೆ? ಎಂಚ ಆ್ಯಕ್ಷನ್ ಎಂಚ? ಆಕ್ಷನ್. ಒಂಜಿ ಮಲ್ಪೆ, ಒಂಜಿ ಮಲ್ಪೆ. ಹಾಂ, ಮಲ್ಪಲೆ ಲೆಕ್ಕ ಒಂಜಿ ಮಲ್ಪೆ. ಆರೆ ದಾದ ಮಲ್ಪೆ ಮಲ್ಪಲೆ ಮಲ್ಪಲೆ. ಹಾಂ, ಅವು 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 ಅಲ್ಲೇ. ಹಾಂ, ಅವು. ಹಾಂ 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 okay okay, thank you Yashvi, all the best. ಅವೇ ಈರ್ದಾದೆ ಬಲೆ. ಮನ್ಮಾತ. ಹಾ? ಮನ್ಮಾತ. ಹಾಂ, ಮಲ್ಪಲೆ ಎಂಚ ಎಂಚ ಆ್ಯಕ್ಷನ್ ಮಲ್ಪಲೆ. ಅವು. ಮನ್ಮಾತೆ. ಬಿಲ್ಲು ಬತ್ತೊಂದು ಆಗ್ತದೆ ಇಂಚ ಶಿವಾಗ. ದಾಯ್ತ ಬತ್ತೊಂದು ಬರ್ತದೆ. ಬಿಲ್ಲು ಬಿಲ್ಲು. ಬಿಲ್ಲು ಬಿಲ್ಲು, ಹಾಂ. ಬಿಲ್ಲು ಅದೊಂದು ಆಗ್ತದೆ ಶಿವಾಗ, ಇಂಚ ಬುಡಿಯರ. ಹಾಂ, ಬುಡ್ದು? ಬುಡ್ದು ಶಿವ ಒಂದು ತಪಸ್ಸು ಡಿಪ್ಪೆರೆ. ಹಾ. ಯಾನ್ ಒಂದು ಮನ್ಮಥ ಏನ ಒಂದು ತಪಸ್ಸನ್ನು ತಪ್ಪಾಡೋದಕ್ಕೋಸ್ಕರ ಒಂಜಿ ಬಿಲ್ಲು ಬಂಡ ಪೂತ ಬಿಲ್ಲು ಅಂಚಿನ ಬುಡ್ಪುಣ. ಹಾಂ, ಪೂತ ಬಿಲ್ಲು. ಹಾಂ. ಪುಷ್ಪ ಬಿಲ್ಲು. ಹಾಂ. ಹಾಂ. ಐನ್ ಬುಡ್ದು ಅಗಲ್ನ ತಪಸ್ಸನ್ನು ಕೆಡಿಸಾಬ್ನ. ಐಕ್ ಶಿವ ಏನನ್ನ ಭಸ್ಮ ಅನ್ಪುಣ. ವಾಪಸ್ ಪಾರ್ವತಿ ಐಕ್ ಕೇನೊಣ್ಣ ಒಂದು ವಾಪಸ್ ಬದುಕಾವಡೊಂದು ವಾಪಸ್ ನಾನು ಬದುಕಾಬನ. ತಲೆ ತಲೆ ಮುಲ್ಪ ಸುಮಾರು ಜನ ಉಲ್ಲೇರು ಆಯ್ತೊಟ್ಟಿಗೂ ಎಲ್ಲ ಬಾಲೆ ತುಲೆ ಮುಲ್. ದಾದಾ ಅಂತೀರ ದಾದಾ? ಏರು? ಆರು. ಇಜ್ಜಿ ದಾಲೆಜ್ಜ ಅವು. ಅನ್ನೆ ಕೃಷ್ಣನ ಪಾಡುವೆ. ಅಣ್ಣೆ ಕೃಷ್ಣೆ. ಅಂದು ಎಲ್ಲಿಯ ಕೃಷ್ಣನಾ? ಅಂದು. ಬಾಲೆ ಕೃಷ್ಣನಾ? ಕಾಕಳು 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 ಕಾಕಳು. ಒಳ್ಳೆ ಎಂಚ ಒಂದು ಜಾತ್ರೆ? ಸೂಪರ್ ಒಂದುಂಡು, ಖುಷಿ ಆಪುಂಡು. ಖುಷಿ ಆಪುಂಡು. ಓಕೆ, ಇಲ್ಲಿ ಒಬ್ಬರು ವೇಷಧಾರಿದ್ದಾರೆ. ಅಕ್ಕ, ದಾದ ಇರ್ನ ಪಾತ್ರ? ಪಾತ್ರ ದಾದ? ಡ್ಯಾನ್ಸ್. ಡ್ಯಾನ್ಸ್ ಓ? ತುಳು. ಓ ಓ? ಡೆನ್ನಣ ಡೆನ್ನಣ. ಒಂಜಿ ಸ್ಟೆಪ್ ಮಾಡ್ಲಿ ಮಾಡ್ಲಿ ಕ್ಯಾಮರಾ. ಅಣ್ಣೆ, ಓ ಪಾತ್ರ? ಪಾರ್ವತಿ. ಪಾರ್ವತಿ. ದಾದನ ಸ್ಟೆಪ್ ಉಂಡಾ? ಸ್ಟೆಪ್ ಡ್ಯಾನ್ಸ್ ಜೂರು. ಮಲ್ಲಿ ಮನ್ಪೋರ? ಹಾ, ಮನ್ಪರಂಡು. ಇತ್ತೆ ಅನ್ಪೋರ? ಇತ್ತಿಜ್ಜಿ ಬುಕ್ಕ. ಬೊಕ್ಕ? ಹಾ. ವಾ ವಾ, ಎಸ್. ನಮಸ್ಕಾರ. ನಮಸ್ಕಾರ. ಎಂತ ಹೆಸರು? ಪಾರ್ವತಿ. ಪಾರ್ವತಿ ಹಾ? ಪಾರ್ವತಿ. ಪಾರ್ವತಿ ಏನು ಪಾತ್ರ ಮಲ್ಪುನ ತಿನ್ನ ಪುದಾರೆ ಪಾರ್ವತಿ? ಪಾರ್ವತಿ. ನಡುಮುತ್ತಿನ ಪಾತ್ರ ಮಲ್ತೊಂತೆ ಪಾರ್ವತಿ. ಇಲ್ಲ, ಇಲ್ಲ. ಎಂಚ ಅವನೊಂದು? ಖುಷಿ ಅವನುಂಟು. ಖುಷಿ ಅವನುಂಡ, ಗಮ್ಮತ್ತು? ಗಮ್ಮತ್ತು, ಖುಷಿ ಅವನು. ಜೋಕುಲು ಪೂರ ಖುಷಿ ಇಟ್ಟುಲ್ಲೇರು? ಖುಷಿ ಇಟ್ಟಿರ್ಲೇರು ಎಲ್ಲ ಮಧ್ಯ ಮಾತ್ರ ಕೋಡಿಗೆ ಕೊಡ್ತದೆ. ತುಗ ಇಡಾಲೆ ಬಾಬಾ ಡ್ಯಾನ್ಸ್ ಅಂಪ್ಲಿಯಾ? ಡ್ಯಾನ್ಸ್ ಡ್ಯಾನ್ಸ್. ಡ್ಯಾನ್ಸ್ ಉಂಟು, ಡ್ಯಾನ್ಸ್. ದಾದ ಡ್ಯಾನ್ಸ್. ಬುದಾರೆ? ಇಂಚರ ಬಲ್ಲೆ, ಇಂಚರ ಬಲ್ಲೆ. ನಿಮ್ಮದು ಡ್ಯಾನ್ಸ್ ಉಂಟಾ? ಡ್ಯಾನ್ಸ್ ಉಂಟಾ? ಲಕ್ಲೆ ಅವರ? ಡ್ಯಾನ್ಸ್ ಮನ್ಪ್ಲಿಗೆ? ಎಂಕಾಬುಜಿ. ಬೊಕ್ಕ ಇತ್ತೆ ಅವ್ರು ಗೊತ್ತಾದ. ಅಮ್ಮ ಅಂತಾರೆ ನಟು. ಬರವ, ಒಂಜಿ ಸ್ಟೆಪ್ ಮನ್ಪ್ಲೆ. ಇರು ಹೋಗು ತಂಡದಾರು. ಕೋಲಾಟದ. ಕೋಲಾಟ. ಡೆನ ಡೆನ ಕೋಲು ಕೋಲ ಅವ ಓ ಸಾಕು ಆಂಡ ತುಕ ಬಲೆ ಪೋಯಿ. ಮೂಲು ಪೂರ ರೆಡಿ ಆತೇರು. ಒಂಜಿ ಡ್ಯಾನ್ಸ್ಗೆ ಐಕೊಂದಕ್ಕೆ ಪೂರ ರೆಡಿ ಆತೇರು. ಅರ್ದಕ್ಕ ಜೋಕುಲು ನೊಟ್ಟುಗುಲ ಪಾತೆರೊಂದುಲ್ಲೇರು. ತುಕ ತುಕ ಹಾಂ ಇಡೇ ಬಲೆ ಪಂಚೇಸರ ಒಂದು ದಾಯ್ತಾ? ಅವು ಮಾತ್ರ ಇಂಜಿ. ತಾನೆ ಇತ್ತೆ? ಇತ್ತೆ ಪಂಡ ಒಂದು ಫಾಸ್ಟ್ ಮೆಹಂದಿ ಅದೇ ಬೇಗ ಕೆಂಪಾಪುಂಡು. ಬೇಗ ಕೆಂಪಾಪುಂಡ. ಅಂದೆ. ಹಾಂ, ಓಕೆ. ಒಂದು ಓ ಬಾಬಾ ಡ್ಯಾನ್ಸ್? ಶ್ರೀ ಮಂಜುನಾಥ ಚರಿತ್ರೆ. ಹಾಂ? ಶ್ರೀ ಮಂಜುನಾಥ ಚರಿತ್ರೆ. ಶ್ರೀ ಮಂಜುನಾಥ. ಎಂಚ ಒಂದು? ಖುಷಿ ಆನಂಡು. ಹಾಂ, ಏರ್ ಮಾತಾ ಏರ್ ಮಾತಲ್ಲ ನಿಗಲು? ಎಂಕ್ಲ ಒರ್ಮ ಜನ ಅಲ್ಲ. ಎಂಚ ಒಂದು ಜಾತ್ರೆ? ಮಸ್ತ್ ಖುಷಿ ಆವೊಂದುಂಡು. ಜೋಕ್ಲ ಪ್ರೋಗ್ರಾಮ್ ತಿಯರ ಕಾತೊಂದುಲ್ಲ ಎಂಕ್ಲ. ಏರ್ ಮದ್ರೆಂಗ್ ದೀನ ಇಂಚ ತೊಜ್ಪಾರ ಪಂತಾರ? ಅಕಲ್ ತೊಜಿಪಾ ಬೇರು ಬಿಡ್ಲ ಎಕ್ಸ್ಪ್ರೆಷನ್ ಉಂಡತಿ. ಎಕ್ಸ್ಪ್ರೆಷನ್ ಉಂಡಾ? ಒಂಜಿ ರಡ್ಡು ಎಕ್ಸ್ಪ್ರೆಷನ್ ಕೊರ್ಲಿ, ಒಂಜಿ ರಡ್ಡು ಕೊರ್ಲಿ ಪ್ಲೀಸ್. ಇಡಲೆ ಬಾಬಾ. ಹಾಂ, ದಾದ ಬುದಾರೆ? ಚೈತನ್ಯ. ಚೈತನ್ಯ. ದಾದ ಏನು ಡ್ಯಾನ್ಸ್ ದಾದ? ಅವೇ same same Manju. Same to same. Expression ಎಂತ ಬರ್ತಾನೆ? ವೈಟ್. ಇತ್ತೆ ಏನು ಡ್ಯಾನ್ಸ್? ಎಂಚ ಎಂಚ ಆಯ್ತು ಬುಕ್ಕ? ಐದು ಬುಕ್ಕ ಇಂಚ. ಸರಿ, ಹೌದು. ಈರನ ಎಕ್ಸ್ಪ್ರೆಷನ್ ಕ್ವೀನ್ ಅಂದ್ ಪಂಡೆ ತೊಲೆ. ಇರು ಪಂಡಿ ಲೆಕ್ಕನೆ ಕೊಡ್ತಾರೆ ಅದೇ. ಅಂದೆ. ಖುಷಿ ಆಯ್ತು? ಹ್ಞೂ. ತುಲೆ ಸೋಪ್ ಮಲ್ತೆ ಬಲ್ಲಿಡಿ ಮುಜ್ಜಂದ. ಹಾಂ, ತುಕ ಅವು ಮಲ್ಪ್ಲೇವರ ತುಲೆ. ತುಕ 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 ಬೇಗ. ಹಾಂ, ಮುಜ್ಜಲ್ಲ, ಬೇಗ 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 ಮಂಪ್ಲೆ ಮಂಪ್ಲೆ. ಹಾಂ, ರೆಡಿ, 1 2 3 ಸ್ಟಾರ್ಟಾ. ತೂಲೆ ಒಂದು ಕಲಾವಿದರು ಹೇಗೆ ಎಕ್ಸ್ಪ್ರೆಷನ್ ಕೊಡ್ತಾ ಇದ್ದಾರೆ ಅಂತ ನೋಡ್ತಾ ಇದ್ದೀರಲ್ಲ ಇದು. ಹಾಂ, ಅವು ಹಾಂ ಹಾಂ ಪೋಯ್ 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 ಉಲಾಯಿ ಪೋಯಿ ಅವಳು. ಅಬ್ಬೋ, ನಮಸ್ತೆ. ಎಸ್ ಸೀತಾರಾಮಣ್ಣ, ಎಂಚ ಉಂಡು? ಕಾರ್ಯಕ್ರಮ ಭಾರಿ ಪೊರ್ಲುಡವನು ಸರ್. ಎಂಕ್ಲ ನಿರೀಕ್ಷೆದ್ದು ಜಾಸ್ತಿ ಭಗವದ್ಭಕ್ತಿ ಬತ್ತಿಂದರೆ ಮಾತ ವಿಧದ ಕಾರ್ಯಕ್ರಮ ಭಾರಿ ಖುಷಿಟ ಉಂಡು. ಸಾಂಸ್ಕೃತಿಕ ಧಾರ್ಮಿಕ ಸಭೆ ಪೂರ ಮಟ್ಟಲ ಕಾರ್ಯಕ್ರಮ ಎಡ್ಡೆ ರೀತಿಯ ಉಂಡು. ಅಂದ ಮೂಲ ಜೋಕುಲ್ ತುಕ ಜೋಕುಲ್ ಆದಾರ ಬಾಗ ಕೂಕ್ಲು. ತುಕ ತುಕ ಏರ್ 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 ಏರಡ ಆತೇರ್ನು ಏರಡು ಏರ್ ಪಾತೇರ್ವ ರೆಂಡ ಎಂಡೇರ್ ಪುಟ ಇನ್ನ ಬುದರ ಎಂಚ? ಎಂಚಿನ ಇರ್ ದಾದ ಅನ್ಬಿಡಿ. ದಾದ ಕುಲೋನ್ ನೀನು ಹೆಂಗ್ ಗೊತ್ತಿದ್ಯಾ? ಡ್ಯಾನ್ಸ್ ಅಂಪಾರ ನೀರು ಡ್ಯಾನ್ಸ್ ಅಂಪಾರ ಬಾಬಾ. ದಾದ ಬುದಾರ? ಇರು ಓ ಕ್ಲಾಸ್? ಅಂಗನವಾಡಿ. ಅಂಗನವಾಡಿ ಫುಡ್ ಉಂಡಾ? ಫುಡ್ಡು ದಾಯ್ತ ಮಾತ ಫುಡ್ ಉಂಡು. ಇತ್ತೆ ಇರ್ನ ಡ್ಯಾನ್ಸ್ ಉಂಡಾ? ಓ ಅಂಗನವಾಡಿ ಓ ಓ ಅಂಗನವಾಡಿ ಯಾವ? ಇರ್ನ ಡ್ಯಾನ್ಸ್ ಉಂಡೆ? ಓ ಡ್ಯಾನ್ಸ್ ಪದ್ಯವು ಜೋರು ಪಲ್ಲೆ. ಜೀಜಿಂಬೆ ಅಂದ್ ಪಂಡ ಆತೆ ಪಂಡ ಅಪ್ಪನ ಜೀಜಿಂಬೆ. ಅವು ಎಂಚಿನ ಪಲ್ಲೆ ದಾದ ಇರ್ನ? ಕೃತನ್. ಹಾಂ, ದಾಯ್ದ ಹೂ ಹೂ ಪದ್ಯವು? ಪದ್ಯ ಜಿಜುಂಬೆ ಬಾನನ್ನ. ಹಾಂ, ಏನು ಮಂಪರೆ? ಎಂಚ ಡ್ಯಾನ್ಸ್ ಅಂತ ಒಂದು ಸ್ಟೆಪ್ ಮಂಪ್ರೆ. ಜಿಜುಂಬೆ ಜಿಜುಂಬೆ ಬಾನನ್ನ ಜೊತೆಗೆ. ಹಾಂ, ಆತಿ ಯಬೇಲ ದಾದ ಇರ್ನ ದಾದ ಬುದಾರೆ ಬುದಾರ್ ದಾದ. ಇರ್ನ ದಾದೆ ಎಂತ ಡ್ಯಾನ್ಸ್? ಓ ಸಾಂಗು ಜಿಜುಂಬೆ ಪೂರ ಜಿಜಿಂಬೆನಾ? ಓ ಇರ್ನ ಅಂದ್ರೆ ಓ ಸಾಂಗ್ ಜಿಜಿಂಬೆ. ಜಿಜಿಂಬೆನೆ ಆತ ಇರ್ನಲ್ಲ ಜಿಜಿಂಬೆನಾ? ಜಿಜಿಂಬೆ ಅಲ್ಲೇ ಎಂಚಿನ ಜಿಜಿಂಬೆನಾ? ಇರ್ನ ಪೂರ ಜಿಜಿಂಬೆನೆ. ಜೋರು. ಆಯ್ತು ಜೋರು ಜೋರು. ಖುಷಿ ಆവുಂದು ಜಾತ್ರೆ, ಖುಷಿ ಆവുಂದ, ಗಮ್ಮತ್ ಆവുಂದ, ಪೂರ ಗಮ್ಮತ್ತು ಖುಷಿ ಇಟ ಆവുಂದ. ಓಡೆ ಬಲಿಪು ನೋಡಿ ಎಂಚ ಆവുಂದು? ಖುಷಿ ಆവുಂದುಂಡು. ಖುಷಿ ಆವುಂದುಂಡಾ? ಎಂಕ್ಲೆಲ್ಲ ಮೂಲಕ ಐತಲೆ ಬಾರಿ ಖುಷಿ ಆವುಂದುಂಡು. ಈರೆಗೆ ಮಸ್ತ್ ಖುಷಿ. ಆ ಅಜ್ಜಿ ಓಡಿ ಬೇರೆ ಅರೇನು ಬಿಡೆ. ಆ ನಮಸ್ಕಾರ. ಇರೇಗ್ಲ ಜೀಜಿಂಬೆ ಪನ್ಕಂದ ಆಪನ ಅಲ್ತದಲ್ಲಿ ಅಂದಾತ ಚೂರು ನಿಜ. ಈಗ ಅಜ್ಜಿ ಒಬ್ರು ಇದ್ದಾರೆ. ಅಜ್ಜಿ ಅಜ್ಜಿ ಈ ರೀತಿ ಡ್ಯಾನ್ಸ್ ಮಲ್ಪನ ಇತ್ತಿಂದಂಡ ಓ ಮಲ್ಪುವರು ವರ್ರ ವರ್ರ ಇದು ದುಂಬು ವಾಲ ಡ್ಯಾನ್ಸ್ ಮಲ್ತದಾರ ಅಜ್ಜಿ? ಓ ಒಂಜಿನ ಶಾಲೆಗೆ ಹೋಗ್ತೀವಿ. ಶಾಲೆಗೆ ಹೋಯ್ತಿನ ಡ್ಯಾನ್ಸ್ ಅನ್ಪರ ಬಲ್ಲಿಂದುಂಡ ಅದೇ ಈತ ಜೋಕ್ಲೇನ ಡ್ಯಾನ್ಸ್ ರೆಡಿ ಇಲ್ಲಾರ? ಓ ಸಾಂಗ್ ಓ ಪನ್ಲೆ ಜಿಜಿಂಬೆ ಆಂಡತ್ತ ಏನನ್ನ ಅರ್ಧಡಿ ಸಾಕೊಂದು ನಿಲ್ಲಿಸಾಯಿನಾರು ಇದೆ. ಯಾಕೆ ಸಾಕು ಅಂತ ಹೇಳಿದ್ದು? ಅಲ್ಲ, ಮಕ್ಕಳಲ್ವಾ, ಸ್ವಲ್ಪ ಸಾಕು ಅಂತ ಹೇಳಿದ್ದು ಅಷ್ಟೇ. ಹೌದಾ? ನೀವೊಂದು ಹಾಡು ಹೇಳಿ. ಯಾಕೆ? ಒಂದು ಮಕ್ಕಳ ಹಾಡಿದ್ದು ಹೇಳಿ. ಮಕ್ಕಳಿಗೆ ನಾನೇ ಕಲಿಸುದು. ನೀವೇ ಕಲಿಸಿದ? ನೋಡಿ, ಡ್ಯಾನ್ಸ್ ಕಲಿಸಿದ ಗುರುಗಳು. ಆ ಪಲ್ಲೆಗೆ ಓ ಸಾಂಗು ಸಾಂಗ್ ಸಾಂಗ್ ಜೀಜಿಂಬೆ. ಹಾಂ, ಪಲ್ಲೆ ಪಲ್ಲೆ. ಹಾಂ ಮಕ್ಕಳೇ, ಈಗ ನಿಮಗೆ ಇವರ ಕಲಿಸಿದ್ದು ಡ್ಯಾನ್ಸ್? ಡ್ಯಾನ್ಸ್ ಕಲಿಸಿದ್ದು ಇವರ? ಅಲ್ಲ ಅಲ್ಲ ಅಲ್ವಾ? ಯಾರು ಕಲಿಸಿದ್ದು? ಎಸ್, ಇನ್ನು ಒಳಭಾಗಕ್ಕೆ ಹೋಗುವ. ಆ ಶಿವೆ ಅಲ್ಲ ಮಾರೆ. ಶಿವಣ್ಣ ನಮಸ್ಕಾರ. I ಸಬಾಸ್ ನಮಸ್ಕಾರ. ಎಂಚೋಲಾರ ಶಿವರೇ? ಆರಾಮ. ಆರಾಮ. ಇನ್ನು ಹೂ ನೃತ್ಯ? ಇನಿ ಶಿವತಾಂಡವ. ಶಿವತಾಂಡವ ನೃತ್ಯ ಒಲ್ಪದಾರಿ? ಎಂಕಲ ಸುಳ್ಯ. ಸುಳ್ಯ. ಸುಳ್ಯ ಬಂದು ಶಿವತಾಂಡವ ನೃತ್ಯ ಮಲ್ತೊಂದುಲ್ಲಾರ ದಾದ ಬುದಾರಿ? ಏನೋ ವಿಜು ಸುಳ್ಯ. ಹಾಂ, ವಿಜು ಸುಳ್ಯ. ಹಾಂ, ಎಂಚ ಆವುಂಡು? ಹಾಂ, ಭಾರಿ ಖುಷಿ ಆವುಂಡು. ಈ ಈ ಇರ್ನ ಮೇಕಪ್ ಪೂರ ಮಲ್ತಿನೇರು? ಮೇಕಪ್ ಒಂದು ಡ್ರೆಸ್ ಏನೇ ಮಲ್ತನ ಆಯ್ತಾ, ಮೇಕಪ್ ಮಲ್ತೇರು. ನಾನು ಮೇಕಪ್ ಮಲ್ತೀರಾ? ಬರೀ ಶಿವಲೇಖನೆ ಪೊರ್ಲುದೋರಿ ಈರ ಮೇಕಪ್ಗೂ ಜೊತೆ ಸೇರೊಂದಿತ್ತು ಏಕಲೊಟ್ಟಿಗೂ. ಅಂಚ ಫಾರ್ ಫಸ್ಟ್ ಟೈಮ್ ಬರೋದಿಲ್ಲ, ಬಾರಿ ಖುಷಿ ಆവുಂದು ಈ ಕ್ಷೇತ್ರ ಬರ್ತದೆ. ಒಲ್ಪದಾರಿ? ಎಂಕಲ್ ಸುಳ್ಯ. ಸುಳ್ಯ. ಒಂಜೆ ಊರ್ದಾರು. ಒಂಜೆ ಊರ್ದಾರು. ಸುಳ್ಯ ಟೀಮು. ಓ ಟೀಮ್ ನಿಕಲ್ನ? ಸುಳ್ಯ ಓಂಕಾರ. ಓಂಕಾರನಾ? ಹಾಂ, ಹೌದು. ಆಲ್ the best. ಅಂದೆ ಮೂಲು ಮೂಲು ಭಾರಿ ಕುಸಿತ ಡ್ಯಾನ್ಸ್ ದಾಖಲಿಪನ ಮೂಲು ವಾ ಬಲಿಪಾಟಿಗೆ ಅಂದು. ಎಸ್ ನಮಸ್ಕಾರ. ನಮಸ್ಕಾರ. ಡ್ಯಾನ್ಸಾ? ಓ ಓ ಓ ಡ್ಯಾನ್ಸ್ ಮಲಯಾಳ ಮಧ್ಯ ಭಕ್ತಿ ಇಟ್ಟಿಗೆ ಅಂದ ಅಕ್ಕ ಡ್ಯಾನ್ಸ್ ಮಲ್ಪ ಅಂದ ಏತು ವರ್ಷ ಆದಿಪ್ಪು? ಎಂಕ್ಲ ವರ್ಷ ಓಲ ಡ್ಯಾನ್ಸ್ ಮಲ್ಪ ಕಾರ್ಯಕ್ರಮ ಜ್ಞಾನ ವಿಕಾಸದ. ಜ್ಞಾನ ವಿಕಾಸದಾಕ್ಲ ಪೂರ ಒಟ್ಟು ಸೇರ್ದು? ಒಟ್ಟು ಸೇರ್ದು. ಎಂಚ ಆಪುಂಡು ಮಾತ ಒಟ್ಟು ಸೇರ್ದು ಡ್ಯಾನ್ಸ್ ಅನ್ನಾಗ? ಖುಷಿ ಆಪುಂಡು. ಖುಷಿ ಆಪುಂಡು. ಅಕ್ಕ ಮಾತ ಜ್ಞಾನ ವಿಕಾಸದಾಕ್ಲ ಒಟ್ಟು ಸೇರ್ದು ಡ್ಯಾನ್ಸ್ ಅನ್ಮಣತ ಎಂಚ ಆಪುಂಡು ಪೂರಾ ಪೊಂಜನಕಲ್ ಸೇರ್ದು ಡ್ಯಾನ್ಸ್ ಅನ್ಮಣಗ? ಭಾರಿ ಖುಷಿತ ವಿಚಾರ. ಒಂಜಿ ಈರೇನಾ? ಬ್ರಹ್ಮ ಅದು ಬ್ರಹ್ಮ ಕಲಶೋತ್ಸವ ಸಮಿತಿಗೆ ಎಂಕ್ಲೆಗ್ ಒಂಜಿ ಜ್ಞಾನ ವಿಕಾಸದಾಗ್ಲೆ ಮಲ್ಲ ಅವಕಾಶ ಮಲ್ತು ಕೊರಿಯರ್ ರೈಟ್ ಎಂಕ್ಲೆ ಬಾರಿ ಖುಷಿ. ಅಂದ? ಹಾ. ಓ ಡ್ಯಾನ್ಸ್ ಇನಿ? ಇನಿ ಎಂಕ್ಲೆ ನಾವು ಮಾಂತಲುಂಡು ಪೂಜಾ ನೃತ್ಯದ ಸುರಾಯಿ ನಾವು ಕೋಲಾಟ, ಜಾನಪದ ನೃತ್ಯ, ಬುಕ್ಕ ಒಂಜಿ ಕೈಕೊಟ್ಟಿ ಕಳಿ ಒಂಜಿ ನೃತ್ಯ ಮಲ್ತೊಂದುಲ್ಲ. ಕೈಕೊಟ್ಟಿ ಕಳಿ ಪ್ರಸ್ತುತ ಅವು ಮೂಲಿಜ್ಜಿ ಕೇರಳಡು ನಮ್ಮ ನಮ್ಮ ಕುಣಿತ ಭಜನೆ ದಾತೆ ಐಕ್ ಪ್ರಾಮುಖ್ಯತೆ ಉಂಡು. ಅಂದ? ಹಾ, ಕೈಕೊಟ್ಟಿ ಅಂಚೆ ಕಳಿ. ಕೈಕೊಟ್ಟಿ ಕಳಿ. ಮುಕುಲ್ ಪೂರ ಎಂಚ ರೆಡಿ ಆತೇನೆ ಅಕ್ಕ? ಕೈಕೊಟ್ಟಿ ಕಲಿಗೆ ರೆಡಿ ಆತಾರ? ರೆಡಿ ಆತ. ರೆಡಿ ಆತ. ಒಂಜಿ ಸ್ಟೆಪ್ ಮನ್ಪ್ಲೆ ಇಜ್ಜ? ಅಲ್ಲು ಬುಕ ಮನ್ಪುವತೆ. ಅಲ್ಲು? ಸ್ಟೇಜ್ ಅವಿತ್ತೆ ಮಂತಂಡ ವೇಸ್ಟ್ ಆತ. ವೇಸ್ಟ್ ಆಪುನ? ರೆಡಿ ಆತಾರ? ರೆಡಿ ಆತ, ರೆಡಿ ಆತ. ಏನ್ ಮಾವು? ಎಂಕ್ಲ ಕೋಲಾಟ. ಕೋಲಾಟ ರೆಡಿ ಆತದೆ? ಹಾ, ಪೂರ ready. ಏತ್ ದಿನದ ಪ್ರಾಕ್ಟೀಸ್? ಎಂಕ್ಲೆ ದಿಂಜ ದಿನದ ಪ್ರಾಕ್ಟೀಸ್ ಇಜ್ಜಿ, ವಾರಗೊರ ಮಾತ್ರ, ನಾಲ್ ದಿನತ್ತ. ನಾಲ್ ವಾರದ ಪ್ರಾಕ್ಟೀಸ್. ಇಲ್ಲಲ್ದಾಕ ಪೂರ ವರ್ಪೇರ ತೀಯಾರೆ? ಬರ್ಪೇರು. ಪೂರ ವಿಡಿಯೋ ಮಾಡ್ತದೆ ಎಲ್ಲೆ ಅಕ್ಕ. ಅಕ್ಕ, ಕೋಲಾಟನಾ? ಕೋಲಾಟ. ಹಾ, ಏತ್ ಸಮಯದ ಪ್ರಾಕ್ಟೀಸ್? ನಾಲ್ ವರಡು. ನಾಲ್ ವರಡು. ದುಂಬುಲ ಮಲ್ತದ. ಹಾ. ಅಂಚಾದ ಒಂತಂತೆ ಗೊತ್ತುಂಡು. ಇತ್ತೆ ಈ ಕೆಲವುದ ಪ್ರಾಯದಕಲು ಬೊಕ್ಕ ಯುವತಿಯರು ಪಂಡ ಇತ್ತೆ ಜವನೇರು ಪೂರ ಸೇರ್ದು ಹೊಂದಾಣಿಕೆ ಎಂಚ ಮಲ್ತೊನ್ವರು? ಹೊಂದಾಣಿಕೆ ಎಂಕಲ ಪತ್ತಪ್ಪ ಜೋಕ್ಲು ಒಂಜಪ್ಪ ಜೋಕ್ಲೆಕ ಜ್ಞಾನ ವಿಕಾಸಡು ಬಾರಿ ಎಡ್ಡೆಡು. ಪೂರ ಒಟ್ಟಿಗೆ? ಒಟ್ಟಿಗೆ. ಖುಷಿ ಆಪುನ? ಹಾ, ಖುಷಿ ಆಪುಂಡು. ತುಲೆ ಮೂಲು ಜೋಕುಲು ತುಲೆ ಆತ್ ಬರ್ತಾರ ಬರ್ಪುಂಡು ತುಲೆಗೆ. ಎಂತದ ಎಂತ ಹುಡುಕುದೆಂತ ಎಂತ ಇಲ್ವಾ? ಹಾಂ, ಎಸ್, ಇಂದು ಕೊರಿಂಜಡ್ ಕಲಾವಿದರು ಯಾವ ರೀತಿಯಾಗಿ ಸಿದ್ಧತೆಯನ್ನು ಮಾಡಿಕೊಂಡಿದ್ದಾರೆ, ಯಾವ ರೀತಿಯಾಗಿ ಕಲಾವಿದರು ಸಜ್ಜಾಗ್ತಾ ಇದ್ದಾರೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನೀಡೋದಕ್ಕೆ, ಕೊರಿಂಜದ ಪಂಚಲಿಂಗೇಶ್ವರ ಕ್ಷೇತ್ರದಲ್ಲಿ ನಾವು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನೀಡ್ತಾ ಇದ್ದೇವೆ ಅನ್ನುವಂಥದ್ದಕ್ಕೆ ಬಹಳ ಖುಷಿ ಆಗ್ತಾ ಇದೆ ಅನ್ನುವಂಥದ್ದನ್ನು ಎಲ್ಲ ಕಲಾವಿದರು ಕೂಡ ಹೇಳ್ತಾ ಇದ್ದಾರೆ. ಪಂಚೇಶ್ ಚಾರ್ಮಡ್ ಜೊತೆಗೆ ದಾಮೋದರ ದುಂಡಲೆ, ಸುದ್ದಿ ನ್ಯೂಸ್, ಕೊರಿಂಜ. ಚೇತನಾಸ್ ಬ್ಯೂಟಿ ಲಾಂಜ್ ನಿಮ್ಮೊಳಗಿನ ಸೌಂದರ್ಯದ ಅನಾವರಣದ ತಾಣ. Aesthetic spa, makeup, hair styling, salon ಹೀಗೆ ಎಲ್ಲ ಸೌಂದರ್ಯವರ್ಧಕ ಸೇವೆಗಳು ಒಂದೇ ಸೂರಿನಡಿ. ಚೇತನಾಸ್ ಎಜುಕೇಶನಲ್ ಫೌಂಡೇಶನ್ ಮೂಲಕ ವೈವಿಧ್ಯಮಯ ಬ್ಯೂಟಿ ಕೋರ್ಸ್ಗಳು. ಮೇಕಪ್ ಆರ್ಟಿಸ್ಟ್ ಆಗಬೇಕೆಂಬ ಕನಸಿರುವವರಿಗೆ ಅತ್ಯುತ್ತಮ ಅವಕಾಶ. 2 ದಿನಗಳಿಂದ ಆರಂಭಿಸಿ 6 ತಿಂಗಳವರೆಗಿನ ವೈವಿಧ್ಯಮಯ ಬ್ಯೂಟಿ ಮೇಕಪ್ ಕೋರ್ಸ್ಗಳು. ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಸೌಂದರ್ಯವರ್ಧಕ ತರಬೇತಿ ಪಡೆದಿರುವ ಚೇತನಾ ಎಸ್ ಅವರಿಂದ ನುರಿತ ತರಬೇತಿ. ಈ ಅದ್ಭುತ ಅವಕಾಶವನ್ನ ಸದುಪಯೋಗಪಡಿಸಿಕೊಳ್ಳಿ. ಚೇತನಾಸ್ ಬ್ಯೂಟಿ ಲಾಂಜ್, 3ನೇ ಮಹಡಿ, Kankanadi gate building, Kankanadi bypass ರಸ್ತೆ, ಮಂಗಳೂರು 575002. ಮೊಬೈಲ್ ಸಂಖ್ಯೆ 9845292411, 9108583714, 8904173914. Email chetanabeautystudio@gmail.com. Web www.cblounge.com. Dr. M. V. Shetty Institutions, Mangaluru. Empowering dreams and achieving greatness since 1985. Dr. M. V. Shetty College prides itself in its history of 38 years. It undertook path-breaking initiatives in Indian higher education with the introduction of innovative and modern curricula, insistence on academic discipline, imparting of holistic education, and adoption of global higher education practices with the support of creative and dedicated staff. First private college in Karnataka offering diverse healthcare programs offers you multiple of courses. Dr. M.V. Shetty Institutions is a nurturing ground for an individual's holistic development to make effective contribution to the society in a dynamic environment. Dr. M.V. Shetty Institutions, Kavu Road, Vidyanagar, Mangaluru, Karnataka 575013. Contact 0824 248 1048, 0824 248 1096. Website www.mvshettycolleges.edu.in.